Hello everyone, welcome to KICHUCOOKS. Ini yana Nuggekayi detonde netta pulimunchi man podondulle. Tule friends support man play. इंच चुल्दी पड़ इज कट मंतद इंच थोड़े पूरा इंच कट ಮಾಡ್ಕೊಡು ನುಗ್ಗೆಕಾಯಿನ ಪುಳಿ ಮುಂಚಿಗೆ ಸಾಮಾನು ಯಾನೊಂಜಿ 7 ಬ್ಯಾಡಿಗೆ ಮುಂಚಿಗೆ ತಂದೆ ಬೊಕ 1 ಟೀ ಸ್ಪೂನು ಉದ್ದಿನ ಬೇಳೆ ಬೊಕ 1 ಟೀ ಸ್ಪೂನು ಕಡಲೆ ಬೇಳೆ ಬೊಕ 4 ಸೀಡ್ ಮೆಂತೆ ಬೊಕ 1 ಟೀ ಸ್ಪೂನು ಕೊತ್ತಂಬರಿ ಬೀಜ ಬೊಕ 1/4 ಸ್ಪೂನ್ ಜೀರಿಗೆ ಬೊಕ ಪುಳಿ ಬೊಕ್ಕ ಕರ್ಬೇವು ನೇನು ಈತೇನು ನಮ್ಮ ಫ್ರೈ ಮನ್ಪುಗ ಸ್ಟವ್ ಆನ್ ಮಂತದ್ದು ಒಂಜಿ ತವದಿಟ್ಟೆ ಪೂರಾ ಇಂಗ್ರೀಡಿಯೆಂಟ್ಸ್ನ ಫ್ರೈ ಮನ್ಪುಗ ಫಸ್ಟ್ ಕರ್ಬೇವು ಪಡುವೆ ಬೊಕ್ಕ ಈ ವಸ್ತುಲೇನು ಪೂರಾ ಫ್ರೈ ಮನ್ಪುಗ ಶೋ ಕೂಡ ಫ್ರೈ ಆದ್ರೆ ತುಲೆ ಶೋ ಕೂಡ ಫ್ರೈ ಆತಂದ್ರೆ ನಾನು ಸ್ಟವ್ ಬಂದ್ ಮನ್ಪೆ ಯಾವ ಒಂಜಿ 1/4 ಸ್ಪೂನು ಟರ್ಮರಿಕ್ ಪೌಡರ್ ಬೊಕ ಫ್ರೈ ಮಂತಿನ ಇಂಗ್ರೀಡಿಯೆಂಟ್ಸ್ ಪಾಡೋದಿಲ್ಲ నేను ನೀರು ಪಾಡ್ದು ಗ್ರೈಂಡ್ ಮನ್ಪುಗ ಇದು ಸ್ಟವ್ ಆನ್ ಮಂತದ ಒಂಜಿ ತವದಿಕ್ಕ ತವಕ್ ಚೂರು ಆಯಿಲ್ ಪಡೋದಿಲ್ಲ ಆಯಿಲ್ ಬೆಚ್ಚನಗ ಈರುಳ್ಳಿ ಬೊಕ್ಕ ಕರ್ಬೇವು ಒಂಜಿ ಈರುಳ್ಳಿಲ ಚೂರು ಕರ್ಬೇವುಲ ಪಡೋದಿಲ್ಲ ಶೂ ಕೂಡ ಫ್ರೈ ಆತಂದ್ರೆ ಹಿಕ್ಕ ಒಂಚೂರು ಇಂಗ್ ಪಡ್ಗ ಇಂಗ್ ಪೌಡರ್ ಒಂಜಿ 1/4 ಸ್ಪೂನು ಬೊಕ ಕ್ಲೀನ್ ಮಂದಿನ ನುಗ್ಗೆಕಾಯಿ ಶೋಕುಡು ಮಿಕ್ಸ್ ಮನ್ಪುಗ ರುಚಿಗೆ ಬೋಡಿತ್ತನಾತ ಸಾಲ್ಟ್ ಪಡ್ಗ ಒಂಜಿ 1/4 ಗ್ಲಾಸ್ ನೀರು ಪಡ್ದು ಶೋಕುಡು ಡ್ರಮ್ ಸ್ಟಿಕ್ ಬೇಯೋಡು ತುಲೆ ಲಿಡ್ ಮುಚ್ಚದು ಶೋಕುಡು ಬೇಯ್ಪಗ ತುಲೆ ನುಗ್ಗೆಕಾಯಿ ಎಡ್ಡೆ ಬೇಯ್ದೆಂಡು एक ಒಂಜಿ ತುಂಡು ಬೆಲ್ಲ ಪಾಡ್ಲೆ ಬೋಡಿತ್ತಿನಕಲ್ ಪಾಡ್ಲೆ
ಇದನ್ನು ಸ್ಕಿಪ್ ಮಾಡ್ತಿಲ್ಲ. ಇತ್ತೆ ಗ್ರೈಂಡ್ ಮಂತಿನ ಮಸಾಲ ಪಡ್ಗ ಚೂರು ನೀರು ಪಡ್ಗ ಮಸ್ತ್ ಡಿಫ್ರೆಂಟ್ ಆದಪ್ಪುನೊಂದು ತೂಲೆನಿಕ್ಕೆಲ್ಲ ಟ್ರೈ ಮನ್ಪುಲೆ ಎಲ್ಲಾಡು ನುಗ್ಗೆಕಾಯಿ ತಿಕ್ಕಂಡ ಕ್ಲೀನ್ ಆದ ಮಿಕ್ಸ್ ಮಾಡ್ತದ ಶೋ ಕೊಡು ಮಿಕ್ಸ್ ಅವಡು ಒಂಜಿ 5 minutes ಲಿಡ್ ಮುಚ್ಚಿದ ಬೇಪಗ ಇಲ್ಲಿ ಭಾರಿ ಶೋಕ್ ಅದು ರೆಡಿ ಆತಂದ್ರೆ ಇದು ಅನಸದ ಸೈಡ್ ಡಿಶ್ ಅದು ಯೂಸ್ ಮಾಡ್ತಾರೆ ಎಡ್ಡೆ ಹಾಕ್ಕೊಂಡು ಮಸ್ತ್ ಟೇಸ್ಟ್ ಅದೊಂದು ಇಲ್ಲಿ ರೆಡಿ ಆತನ ಸ್ಟವ್ ಬಂದ್ ಮಾಡ್ತದ ನಾನೇನು ಸರ್ವ್ ಮಾಡ್ಬೆ ತುಲೆ ಸರ್ವ್ ಮಾಡ್ತಂದಿಲ್ಲ ಸೂಪರ್ ಆದ ರೆಡಿ ಆತಂದು ನುಗ್ಗೆಕಾಯಿ ಪುಳಿಮುಂಚಿ ಒಂಜಿ ಲೈಕ್ ಕೊರ್ಲೆ ಫ್ರೆಂಡ್ಸ್ ಅಂಚನೆ ಏರಿ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತ್ ಸಬ್ಸ್ಕ್ರೈಬ್ ಅಲ್ಲಿ ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಪಿರ ಬರ್ಪೆ ಬಾಯ್.